ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ವೆಲ್ಕಮ್ ಟು ಚಾನಲ್. ಏನು ಚಲೋ ಮಾತಾಡಿ ಟಿ ವಿ ಸೌಂಡ್ ಭಾರಿ ಜೋಡ್ ನಮ್ದು ಅದಕ್ಕೋಸ್ಕರ ಬಾಕಿ ಬನ್ನಿ ನಾನು ಏನು ಚಲೋ ಮಾತೆಲ್ಲ ಸೌಖ್ಯ ಅಂದೇನು ಪಕ್ಕ ಈತೆ ಏನ ಪಂಡ ಒಂಜಿ ಪೆಂಡ್ರೆ ಇರ್ತಂಡು ಯಾನಿತ್ತೆ ಮಸ್ತ್ ಕೋಡಿಡು ಕೋಲೋಗಿ ಸತಿ ಮಸ್ತ್ ಬಣ್ಣ ಭಾರಿ ಮಸ್ತ್ ಕೋಡಿ ಕೋಲೋಗೋತೆ ಅಂಚ ಆದಿಪ್ಪುನಾಗ ಏರಾ ಬಾಕಿ ಬೊಟ್ಟು ಮಸ್ತ್ ಕೋಟಿಗೆ ಸತಿ ಮಸ್ತ್ ಕೋಟಿ ಕೋಲೋಗ್ಬೋತೆ ಅಂಚ ಆದಿಪ್ಪುನಾಗ ಯಾನ್ ಇದ್ದ ಮುಟ್ಟ ಯಾನ್ ಎನ್ನ ಲೈಫ್ಡ್ ಯಾನ್ ಈತ್ ಸತಿಗೆ ಯಾನ್ ಕೋಲೋಗಿ ಯಾನ್ ಪೋತಿನೇ ಇಜ್ಜಿ ಈತ್ ಒಂದು ವರ್ಷ ಯಾನ್ ಇದ್ದ ಮುಟ್ಟ ನಮ್ನಿ ಕೋಲೋಗಿ ಯಾನ್ ಈತ್ ಕೋಲೋಗಿ ಯಾನ್ ಪೋತಿನೇ ಇಜ್ಜಿ ಯಾನ್ ಅಂಚಾದ್ ಒಟ್ಟುಗೆ ಯಾನ್ ಇಂಥ ವ್ಲಾಗ್ ದಾದವಂಡ ಒಟ್ಟುಗೆ ಯಾನ್ ಏತ್ ಕೋಲ ಪೋಯಾನ್ ಅವೇಟ್ ಬೊಕ ಎಂಕ್ ಇಷ್ಟ ಆಯ್ನ ಕೋಲ ಓವು ಅಂಡ ಬಗ್ಗ್ ಬಂಜಿರ್ಲಿನ ಕೋಲ ಅವು ಬಾರಿ ಎಂಕ್ ಇಷ್ಟ ಆದ್ ಐಡ್ದಕ್ಕ ಒಂಜಿ ಮರ್ಲು ಜಿಮ್ಮದಿನ ಕೋಲ ಪೋದಿತ್ತೆ ಅವಳ ಎಂಕ್ ಭಾರಿ ಲಾಯ್ಕ್ ಆದಿತ್ತಂಡು ಮಸ್ತ್ ಬಾಂಡ ಬಾರಿ ಎಂಕ್ ಬಂಡ ಇಷ್ಟ ಆದಿನ ಕೋಲ ಬಂಡ ಎಂಕ್ ಬಗ್ಗ್ ಪಂಜರ್ಲಿನ ಕೋಲ ಕಲ್ಮಡಿಡ್ ಒಂಜಿ ಆದಿತ್ತಂಡು ಅವು ಬಾರಿ ಎಂಕ್ ಇಷ್ಟ ಆದಿಲ್ಲ ಫಸ್ಟ್ ಟೈಮ್ ನಾನು ತೂಪಿನ ಅಂಚಾದ್ ಒಂಜಿ ಕೋಲ ಇಷ್ಟ ಆತಂಡು ಬೊಕ್ಕ ಇನಿ ದಾದ ಮಲ್ಪೇನಂಡ ಇಂಥ ವ್ಲಾಗ್ ಇಲ್ಲ ಯಾನಿತ್ತೆ ಓವು ಕೋಲ ಪೋಯ ಅವು ಕೋಲಗು ಏತ್ ಕೋಲ ಪೋಯ ಫಸ್ಟ್ ಪೂರ ಯಾನ್ ಪಾಡ್ವೇನು ಒಂದತ್ತೆ ಚುಚೂರು ಕ್ಲಿಪ್ಪಿಂಗ್ಸ್ ಪಾಡ್ವೇನು ಏತ್ ಕೊಡಿ ಪೂರ ಕೋಲಗ್ ಪೋಯೆ ಬೊಕ್ಕ ಯಾನ ಏತ್ ಕೊಡಿಗೆ ಅನಿಸದೆ ದೇವಸ್ಥಾನ ಪೂರ ಪೋಯೆ ಅವಲ ಪೂರ ಪಾಡ್ವೇನು ಪೂರ ಇಂಥ ವ್ಲಾಗ್ಡ್ ಅವೇ ಪಾಡ್ವೇನು ಅಂಚದ ಪ್ಲೀಸ್ ಚಾನಲ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಚಾನಲ್ಗೆ ಒಂದು ಸಪೋರ್ಟ್ ಮಲ್ಪಲೆ ಬೊಕ ಏನ ಪಂಡ ವ್ಯೂಸ್ ಕಡಬಟ್ಟೆ ಕಮ್ಮಿ ಆಗ್ತದೆ ಮಸ್ತ್ ಕಮ್ಮಿ ಆಗ್ತದೆ ವ್ಯೂಸ್ ಅಂಚದು ಮಾತೆಲ್ಲ ಕ್ಲಿಕ್ ಮಾಡ್ತು ತೂಲೆ ಚಾನಲ್ನ ವ್ಯೂಸು ಕಮ್ಮಿ ಆಯ್ತು ಥಿಂಕ್ ವೀಡಿಯೋಸ್ ಮಲ್ಪರ್ನೆ ಬಾರಿ ಬೇಜಾರಾಗೊಂಡು ಈತ ನಾನು ಬೇಲೆ ಪೋಡೊಂದು ಎನ್ನೊಂದಿಲ್ಲ ನಾನು ದೂರದಾದ ಬಂದು ಬೇಲೆಗಳ ಪುರ ಲೆತ್ತೊಂದುಲ್ಲೇರು ಅಂಚಾದು ಏನಂದ ಗೊತ್ತುಜಿ ನನ್ನ ದಾಲ ಆಂಡ ಯಾನ್ ಪನ್ಪೆನ್ನಿಟ್ಟು ಅದಕ್ಕ ಏಂಚಿನ ಪಂಡ ಇಂಥ ವ್ಲಾಗ್ದ ವಿಷಯ ಈತೆ ನಾನು ತೂಲೆ ಯಾನ್ ಏತ್ ಒಂದು ಪೋಯ ಬಂದು ಪೂರ ಪಾಡ್ವೆ ಮಾತೆರ್ಲ ಚಾನಲ್ ಸಪೋರ್ಟ್ ಮಲ್ಪ್ಲೆ ಮಾತೆರೆಗ್ಲ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಇರ್ತದೆ ಮಾತೆರೆಗ್ಲ ಬಾಯ್. ಧಿಂ ತಾನನನನಂ ತಾನನನನಂ ತಾನನನಂ ಋತಧಾಮಪರಾಜಿತ ದುರಾವಹ ಪ್ರಣವಾತ್ಮಿಕ ಅಧಿಕಸ್ವರಾತುತಿಶಾರದ ನಮೋಸ್ತುತೆ ಶ್ಯಾಮಾಂಬರಂ ಮುಖಸಾಗರಂ ತುಳಸಿ
ವೆಲ್ಕಮ್ ದ ಚಾನಲ್ ಮಾತಿರಲ್ಲ ಇನಿ ಎಂಗುಳು ಪೋಪಿನಿ ಬಬ್ಬು ಸ್ವಾಮಿನ ಕೊಲುಗು ಮಲ್ಪ